ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಬೈಯಡ್ ವ್ಲಾಗ್ ಶುರು ಮಂತೀನಿ ಎಂದು ಒಂಜಿ ವ್ಲಾಗ್ ಅಪ್ಲೋಡ್ಗೆ ಪಾಡಿಯೆ ಅಂಚ ಕೂಡ ಒಂಜಿ ವ್ಲಾಗ್ ಶುರು ಮಂತಂದಲ್ಲೇ ದಾಯ ಗೊತ್ತಂಡೆ ಗುಜ್ಜೆದ ಕಚಿ ಮಂತಂದಲ್ಲೇ ಬೈಯಾಗ ಮಧ್ಯಾಹ್ನ ನಂಗೆ ಕುಕ್ಕುದ ಚಟ್ನಿ ಅತೆ ಅಂಚೈತೆ ಬೈಯಾಗ ಉಪ್ಪುಡು ಪಚ್ಚಿರ್ಗೆ ಮಾಮಿ ಉಪ್ಪುಡು ಹಚ್ಚಿರ್ ಪಾಡೊಂದುಲ್ಲೇರು ಆಯ್ತಾನು ಒಂಜು ಪುಂಡಿದ ಎತ್ತದು ಗುಜ್ಜೆದ ಕಜಿಪು ಮನ್ಪುಗ ಪಂದು ಈ ಸರ್ತಿ ಮಂದು ಜಂಕ್ಲು ಗುಜ್ಜೆ ಕಜಿಪು ವರ್ಷಗೊರ ಅಂಡಲ ಗುಜ್ಜೆದ ಕಜಿಪು ತಿನ್ನೋಡಿಗೆ ಪಂಡ ದುಮ್ಮುಡು ದಿಂಚಲ ಮಂತೊಂದಿತ್ತಿನ ಒಂಜಿ ಕಜಿಪತೆ ಏನು ಮತಪ್ಪರೆ ಬಲ್ಲಿ ಪಂದು ಅಪ್ಪ ಗುಜ್ಜೆದ ಕಜಿಪ ಅವರುಂಡೆಂಕ್ ಅಂಚ ವ್ಲಾಗ್ಲ ಶುರು ಮಂತೀನಿ ಅಂಚನೆ ವ್ಲಾಗ್ ಅಪ್ಲೋಡ್ಗೆ ಎಂಕಿಡೆಗೆ ಮಿತ್ತೆ ಬರೋಡಾಪ ಅಂಚ ಮಿತ್ತೆ ಬನ್ನ ಲತ್ತನೆ ಅದು ಫುಲ್ ಲತ್ತನೆ ಆತನು ಕೊಯ್ದು ದಿಯೆ ತೊಷ್ಪನಿಕ್ಲಿಗೆ ಈತ ಲತ್ತನೆ ತಿಕ್ಕಂಡು ನೆಟ್ಟೊಂದು ಮೂಜಿ ಬಿತ್ತುಗಾಣ್ ಪಂದು ದಿಯೆ ಇದು ಕೆಲವು ವೈಟ್ ಆತನದೆ ನೆತ್ತ ಸೀಡ್ ದೆಪ್ಪೊಡು ರುಚಿ ನೆತ್ತ ಸೀಡ್ ಇದು ವೈಟ್ ಆತನದೆ ಇಂಕ್ಲ ಬಯ್ಯದ ಮೀನು ದಾದ ವರ್ಷ ಉಪ್ಪಾಡು ನೆಟ್ಟಿತ್ತ ವೈಟ್ ಕಲರ್ ಆತನದೆಂದು ನೆಟ್ ಸೀಡ್ ಮಾತ್ರ ತಿಕ್ಕೊಂಡು ನಂಗೆ ಆಂಡ ನೆತ್ತ ಸೀಡ್ ಭಾರಿ ರುಚಿ ಇಪ್ಪುಂಡು ಅದಕ್ಕೋಸ್ಕರ ದಿಯೆ ಒಂದು ಪೂರ ಉಪ್ಪು ಕರಿ ಕಾಪುಂಡು ನನ್ನಲ್ಲಿ ಒಂದು ತೆತ್ತುಂಡ ಒಂಜಿ ಪೊರ್ತುದ ಕಜಿಪಾತು ನೆತ್ತ ಪೂರ ಬೀಜ ತೆಪ್ಪುಡು ಒಂದು ನಮ್ಮ ನೆಕ್ಸ್ಟ್ ಸೀಡ್ ಪಾಡ್ಗ ಇತ್ತ ನಾಡ್ನಾಗ ಕೂಡ ಒಂಜಿ ರಡ್ಡು ಮೂಜಿ ತಿಕ್ಕು ಎಡೆಂಡ ಆನಿ ಬಾರ್ದು ನಾವು ಕಾನಿಯೋ ಒಂದು ಉಪ್ಪಡ ಹಚ್ಚಿದ್ದಾನೇನಾ ಅವು ಪಚ್ಚಿರ ಅವು ಲಂಚನೆ ಇತ್ತನ್ ಮಲ್ಲ ಮಲ್ಲ ಅವಂತರ ಮರತ್ತ ತುಂಡು ತಿನ್ನಕ ಅವನು ಬರ್ಸ ಹರ್ಕೊಂಡ ಇದೇ ಬಲ್ಲಡಿಜ್ಜದೆ ಗುಜ್ಜದ ಕಜಿಪುಗು ಮಸಾಲ ಫ್ರೈ ಮಂತೆ ಉದ್ದದ ಮುಂಚಿ ಒಂಜಿ ಮೂಜಿ ಕುದ್ಯದ ಅಂಚನೆ ಎಡ್ಡೆ ಮುಂಚಿ ಓಮ ಕೊತ್ತಂಬರಿ ಜೀರಿಗೆ ಬೇವ್ರೆ ಅಂಚನೆ ಪುಳಿ ಮಂಜಲ್ ಪೂರ ನೆಕ್ಕೆ ಪಾಡ್ದೆತ್ತೆ ನೆನತ್ತೆ ಮಿಕ್ಸಿ ಜಾರ್ ಪಾಡುವೆ ಅಂಚನೆ ಒಂಜಿ ಮುಕ್ಕಾಲು ಗಡಿತದ ತಾರೆ ಪಾಡುವೆ ಗುಜ್ಜದ ಕಜಿಪುಗು ತಾರೆ ಇಲ್ಲ ಜಾಸ್ತಿ ಇಲ್ಲ ಬಣ್ಣ ಅರೆಪು ಜಾಸ್ತಿ ಅವಡು ಕಮ್ಮಿ ಅಂಡವು ಸುಕ್ಕ ಸುಕ್ಕ ಇಲ್ಲ ಕಾಪುಂಡು ಅಂಚ ಮಸಾಲ ಪಾಡ್ದೆ ನೆಕ್ಕೆ ಐತೆ ತಾರೆ ಪಾಡ್ದು ಕಡೆ ತೆಪ್ಪುವೆ ಗುಜ್ಜೆನ ಬೇಯರದಿತ್ತೆ ಒಂದೆ ನೀರು ಪಾಡ್ದು ಉಪ್ಪು ಪಾಡ್ದು ಮಾಮಿ ಒಂದೆ ಪಚ್ಚಿರ ಜಾಸ್ತಿ ಪಾಡ್ದೇರು ಬೆಲ್ತರಿ ಲೆಕ್ಕದ ಪಾಡ್ದೇರು ಗ್ಯಾಸ್ಟಿಕ್ ಆಪು ಮುರ್ಚಿ ಬಂದು ಬೊಕ ಕೆಲವೇರು ಪುಲ್ಲು ಅವೊಂದು ಪೂರ ಒಟ್ಟಿಗೆ ಮನ್ಪೇರು ಕಜಿಪು ಮಾಮಿ ಶೋಕುಡು ಜತ್ತು ದೀತೇರು ಈ ತೆಪ್ಪಡಿ ಯಾವು ಶೋಕುಡು ಮನ್ಪುನಗ ಪುಲ್ಲು ಮತ್ತು ಏರು ತಿನ್ನೇರು ದುಮ್ಮದ ಕಾಲಡು ಒಟಾರೆ ಮಂತದ ಅಂಚೆ ತಿನ್ನೋದಿತ್ತ ಬಂಗಾಗ ಇತ್ತು ಏರು ತಿನ್ಪೇರು ಪುಲ್ಲು ಮತ್ತು ರಚ್ಚ ಗಿಚ್ಚ ಮತ್ತು ಅಂಚೆ ಖಾಲಿ ಪಚ್ಚಿರು ಮಾತ್ರ ಪಾಡ್ದೇರು ಪಚ್ಚಿರ್ಲ ಪೆಲ್ತರಿ ಒಂತೆನೆ ಪಾಡ್ದೇರು ತುಲೆ ಪೆಲ್ತರಿಯೇ ತಿಕ್ಕುಜಿ ಒಂಜಿ 10-15 ಬೆಲ್ತರಿ ಪಾಡ್ದೇರು ಕುಚ್ಚೆ ಬೇಯ್ತಿ ಪೊಕ್ಕ ನಮ್ಮ ಕಡೆ ನಂಚಿನ ಅರೆಪು ಪಾಡ್ದು ಉಪ್ಪು ಪಾಡ್ದು ಬೊಕ್ಕ ಒಂಜಿ ಸ್ಪೂನ್ ಅದು ಸಕ್ಕರೆ ಪಾಡೋದಿಲ್ಲ ಎಪ್ಪಲ್ಲ ಗುಜ್ಜೆದ ಕಜಿಪು ಚೂರು ಚೀಪ್ ಖಾರ ಅಂಡನೆ ಕಜಿಪು ರುಚಿ ಆಪಿನಿ ಭಾರಿ ಶೋಕ ಆತನ ಕಜಿಪು ಮಾಮಿ ಪಾಡ್ದೇರು ಭಾರಿ ಲಾಯ್ಕ್ ಆತನಂದು ಅರೆ ಗುಜ್ಜೆದ ಕಜಿಪುರ ಇಷ್ಟ ಅಂಚನೆ ಕೊಂಚ ಒಗ್ಗರಣೆ ಪಾಡೋಡು ಬೊಳ್ಳಲ್ಲಿದ್ದ ಅಪ್ಪಾಗ ಬೊಕ್ಕಲ ಪರಿಮಳ ಆಪನ ಗುಜ್ಜೆದ ಕಜಿಪು ಚಿಪಾಯಲಕ್ಕನೆ ತಟ್ಟಿಡ್ದಿಯೇ ನಾನೆಲ್ಲ ಚೂರ ಅವಡು ಅದಲ್ಲೋಡು ಫಸ್ಟ್ ದ ಪೂವಾತ ಪೂರ ಒಟ್ಟುಗಾರಲ್ಲಿ ಒಂದು ಪೂರ ಒಟ್ಟುಗಾರಲ್ಲ ಉಂಟು ನಾ ಗೊತ್ತಪ್ಪ ಜಾಸ್ತಿ ಫಸ್ಟ್ ಟೈಮ್ ಅದೇ ಹೆಚ್ಚು ಪೈಸೆ ಆಗ್ತಿಲ್ಲ ಒಂದೇ ದಿನ 24 ಅದ 12 ಜಾಸ್ತಿ ಆಯ್ತಾ 12 ಬೊಕ್ಕ ಒಂದೇ ದಿನ 15 ವರ್ಷಕ್ಕೆ ಬಾರಿ ಖುಷಿ ಕಾಣಿಂದ 10 ರೂಪಾಯಿ ನನ್ನ 10 ಗಂಟೆ ಮುಟ್ಟಚ್ಚು ವರ್ಷ ಮುಟ್ಟಾರೆ ಮುಡು ವನಸ್ಪುರಾಣಿ ಅಂಕಲ್ನ ಪೆಲ್ಲಕಾಯ್ತ ಕಜ್ಜಿ ಪೊಡಿ ಇತ್ತೆಲ್ಲ ಕಾಂಡಿಗೆ ತಿಂಡಿ ಮನ್ಪುಗ ಬಂದು ಕಲ್ತಪ್ಪ ಅರಿಪಾರ್ದಿತ್ತ ಇತ್ತ ಕಲ್ತಪ್ಪ ಮಂತದಿಂದ ಕಾಂಡೆಲ್ಲ ಹಾಕಿದ ತಿನ್ನೋದಿ ಬೊಳ್ಳಂತರಿ ಯಾಕಡೆ ಬೈಯಡ್ ಪಾಡ್ನಿ ಚಿನ್ನೊಂದೇನು ಕ್ಲೀನ್ ಮಂತದನ್ನ ಹೊರನೆ ಎಂದು ಕ್ಲೀನ್ ಮಂತಕ ಒಂಜಿ ಅರ್ಧ ಕೈಲ್ದ ಉಪ್ಪು ಪಾಡುವೆ ನಮ್ಮ ಬಾಯ್ಲ್ಡ್ ರೈಸ್ ದ ಉಪ್ಪವು ಅದಕ್ಕೆ ಒಂಜಿ ರಡ್ಡಿ ಏಲಕ್ಕಿ ನೆಕ್ಕ ಬೆಲ್ಲ ಎಲ್ಲ ಪಾಡು ಒಂದು ಕಪ್ಪು ಬೆಲ್ಲ ಈ ಬೆಲ್ಲ ಪಾಡಿನ ಕಲರ್ ಎಡ್ಡೆ ಬರ್ಪುಂಡು
ಬಂದ ಜಾಸ್ತಿ ತೆಲ್ಪವರೆ ಬಲ್ಲಿ ಈತ ಗಟ್ಟಿಪ್ಪುಡು ತುಲೆ ಕಲ್ಲರ್ ಬೆಲ್ಲ ಎಡ್ಡೆತ್ತನ ಕಲ್ಲರ್ಲ ಎಡ್ಡೆ ಬರ್ಪುಂಡು ಎಕ್ಕಿತ್ತೊಂದು 1/4 ಟೀ ಸ್ಪೂನ್ ದಾತ್ ಸೋಡದ ಪೌಡರ್ ಪಾಡೊಂದುಲ್ಲೆ ಸೋಡದ ಪೌಡರ್ ಮಾರ್ದು ಒಂಜಿ 2-3 ಸುತ್ತು ತಿರ್ಗ ದಿಯೋಡು ಜಾಸ್ತಿ ಕಲ್ಲಡವರೆ ಬಲ್ಲಿ ಬೊಕ್ಕ ಕಲ್ತಪ್ಪ ಪೂರ ನಮ್ಮ ತಾರೆದೆಣ್ಣೆಡೆ ಮನ್ಪೊಡು ಸನ್ಫ್ಲವರ್ ಎಣ್ಣೆ ಪ್ರೆಡ್ ಆಪುಜಿ ಅಂದ್ ತಾರೆದೆಣ್ಣೆನೆ ಪಾಡೊಂದುಲ್ಲೆ ಎಣ್ಣೆ ಒಂಚೂರು ಜಾಸ್ತಿ ಪಾಡೋಡು ಒಗ್ಗರಣೆಗ್ ದಾಸೆಮಿ ಬೊಕ್ಕ ಬೇವ್ರೆ ನೀರುಳ್ಳಿ ಇತ್ತೆ ಬೊಕ್ಕ ತಾರೆ ಕಟ್ ಮಂತಿಪ್ಪೋತೆ ನಮ್ಮ ಇಲ್ಲೆಲ್ಲೆ ಕಟ್ ಮಂತ್ ದಿಯೋಡು ಪೆಲಕಾಯ್ದ ಗಟ್ಟಿಗೆ ತಾರೆ ಕಟ್ ಮಂತ ಸೇಮ್ ಅಂಚನೆ ಬೊಕ್ಕ ಕೆಲವರು ಕಡಲೆಬೇಳೆ ಮತ್ತು ಪಾಡೋರು ಉದ್ದಿನ ಬೇಳೆಯ ನಾವು ಮತ್ತು ದಾಲ ಪಾಡೋಜಿ ಒಗ್ಗರಣೆ ಲಾಯ್ ಕೂಡ ಫ್ರೈ ಆವಡುತ್ತದೆ ನೀರುಳ್ಳಿ ಕಲರ್ ಚೇಂಜ್ ಆಗ್ತದೆ ಈತ ಕಾಯಿ ಆವಡು ಎಣ್ಣೆನ ಇದು ಒಕ್ಕನೆ ನಮ್ಮ ಕಡೆಯಿಂದ ಅಂಚಿನ ಬಂದನ್ ಪಾಡೋಡು ಒಗ್ಗರಣೆ ತುಲೆ ಮಿತ್ತಲ ಬರ್ಪುಂಡು ಮಿತ್ತಲ ಉಂತುಂಡು ಆ ನೀರುಳ್ಳಿದ ಫ್ಲೇವರ್ ಮಾತ ತಿರ್ತೆ ಒಂದುಜಿದಲ್ಲ ಕೆಲವರು ದೆತ್ತಿದ್ದು ಬೊಕ್ಕ ಪಾಡುವೆರು ಅಂಚದಲ್ಲ ಪಾಡೋಡಿಂದಿಜ್ಜಿ ಎರೊಂಜಿ 15 ಮಿನಿಟ್ಸ್ ಲೋ ಫ್ಲೇಮ್ಡ್ ಬೇಯರದು ಇದಿತ್ತೆ ಇತ್ತೆ ಮಕ್ತ್ ಪಾಡುವೆ ಮಕ್ತ್ ಪಾಡ್ದು ಒಂಜಿ 5 ನಿಮಿಷದಿಂಡೆ ಅವಡು ಜಾಸ್ತಿ ಬೋಡುಂದಿಜ್ಜಿ ಏತ್ ಶೋಕ್ ಲಕ್ಕುಂತುಲೆ ಕೇಕ್ ಲಕ್ಕನೆ ಸೇಮ್ ಕೇಕ್ ಲಕ್ಕನೆ ಒಂಚೂರ್ಲ ಕಟ್ಟಾಯ್ಜಿ ದಾಲೆಜ್ಜಿ ತುಲೆ ಕಲ್ತಪ್ಪ ಪಂಡ ಅಂದುವೆ ಕಲ್ಲರ್ ಬರೋಡು ತುಲೆ 5 ನಿಮಿಷ ಟರ್ನ್ ಮಂತದ ಬೇಯ್ಪಾಯತೆ ಇತ್ತೆ ಕೂಡ ಟರ್ನ್ ಮಂತದ್ದು ದಿಯತುಲೆ ಏತ್ ಶೋಕ್ ಬೈದೆನ್ ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್ ಕಾಂಡೆದ ಚಾಪರ್ಕ ಕಾಂಡೆ ಕಲ್ತಪ್ಪ ಕಟ್ ಮಂತ ಒಂದುಲ್ಲೆ ತುಲೆ ಏತ್ ಸ್ಪಾಂಜಿ ಅದು ಜ್ಯೂಸಿ ಆತು ಬೈದನು ಬಾರಿ ಶೋಕ್ ಆತನು ಸೇಮ್ ಕೇಕ್ ಲಕ್ಕನೆ ಬೈದನು ಪ್ಲಮ್ ಕೇಕ್ ಇಜ್ಜೆ ಹಂಚನೆ ಬೈದನು ಸುಮಾರು ದಿನ ನಾನು ಕಲ್ತಪ್ಪ ಮನ್ಪಂದೆ ಏಪಲ ಮಂತೊಂತೆ ಗಡಿ ಇತ್ತೆ ಸುಮಾರು ದಿನ ಒಂಜಿ ಓಲ ನಂಗೆ ಮದತ್ ಪೋಂಡ ಅವು ನೆನೆಪುಡು ಎಪ್ಪುಜಿ ಅಂಚ ಆದಿತ್ತಂಡು ಅಂಚೆ ಇನ್ನಿದಾದ ನಾನು ನೆನ್ಪಾಣ್ ಪಂದು ಕೋಡೆ ಅರಿಪಾಡ್ದೀನಿ ಚಾಕುತುಲೆ ಏತ್ ಸ್ಪಾಂಜಿ ಅದು ಸಾಫ್ಟ್ ಆಯ್ನ ಅಂಚಿನ ಕಲ್ತಪ್ಪ ರೆಡಿ ಆತಂಡು ನಿಕ್ಲಿಗೊಂದು ಬ್ಯಾಕ್ ಸೈಡ್ ಕರಂಚಿಲಕ್ಕ ತೋಜು ಕರಂಚಿನತ್ತೆ ಕಲ್ತಪ್ಪ ಅಂಚನೆ ಎಪ್ಪೊಡು ಕಪ್ಪೆ ಆವಡು ಅಂಚನೆ ಟೇಸ್ಟ್ ದುಂಬು ದಿಕ್ಕೆಂಡು ಮನ್ಪುನದು ಗೆಂಡ ಪಾಡ್ದು ಮಿತ್ತಲ ತಿರ್ತಲ ಚಾಪರ್ದು ಕಲ್ತಪ್ಪ ಮತ್ತು ತಿಂದಾಂಡು ಒಂಚೂರು ದೈಕ್ಲೆಗ್ ಕೇರಿಂಗ್ ಮನ್ಪುಗಂದು ಬರ್ತೀನಿ ಒಂದು ಲಾಸ್ಟ್ ಟೈಮ್ ಮೀಶೋದ ಕನಪಾದಿತ್ತೆ ಅವು ಸೀಡ್ ಮಾತ ಕನಪದತೆ ಅಪ್ಪ ಕನಪತೀನಿ ಅಂಡ್ ಒಯ್ಕ್ಲ ಪಾಡ್ಯಾರ ಅವು ನೆನಪೇಜಣ್ಣ ಅಲ್ಪ ಅದೀದು ಇತ್ತೆ ಅಲ್ಪ ತುರೆತ ದೈನಾಡ್ತಿರತ್ತೆ ಇಟ್ಟು ಲಾಯ್ಕ್ ಪೂ ಪೋತುನು ಒಂಜಿಲ ಕಾಯಿ ಆತಜಿ ಒಂದೇನು ಪೂರ ಪಾಡ್ಗಂದು ಅಂಚನೆ ಸೇವಂತಿಕದ ದೈಟ್ಲ ಲಾಯ್ಕಡ್ ಪೂ ಮುಗ್ಗೆ ಆತಂಡು ಈಗ ಒಂದೇನಂತೆ ಪಾಡುಂಡ ಹೆಡ್ಡಗೆ ಪೂ ಆಪಿನ ಟೈಮ್ ಪೂರ ಪಾಡೋಡಿಗೆ ಒಂಚೊಂದೇನು ಪೂರ ಪಾಡ್ಗಂದು ಪತಾತ್ತೆ ನೆನಪಾನಗನೆ ಪಾಡ್ನ ಪಾಡ್ದು ಪೋಪುಂಡು ಅಂಚ ಒಂದೇನು ಪೂರ ಮನ್ಪುಗೈತೆ ಬೇಲೆ ಒಂದು ಗೊಬ್ಬರ ಮಾತೆ ಕ್ಲೆಡ್ಡೆಗೆ ನಿಂಚ ತಿಕ್ಕೊಂಡು ಪಪ್ಪಾಯ್ದ ಬೀಜದಲ್ಲಕ ತೋಜುನ್ ತಿಯರೆ ಫ್ರೂಟ್ಸ್ ಗಾಡು ವೆಜಿಟೇಬಲ್ಸ್ಗೆ ಮಾತೆ ಕ್ಲೆಡ್ಡೆಗೆ ಆಮಲ್ಲ ಪಾಡ್ಗ ರಡ್ ಒಂಜಿ 4 ಬಿತ್ತಿ ಅವನು ಒಂಜೊಂಜಿ ಪಾಟ್ಗೆ ಅಂಚನೆ ನಮ್ಮ ಬ್ರಹ್ಮಕಮಲದೊಡೆ ಒಂಜಿ ಕೋಡೆ ಅರಳ್ದಿತ್ತನತೆ ಒಂದು ಪೂರ ಇನಿ ಹತ್ತಂಡೆ ಎಲ್ಲ ಅರಳುಂಡು 1 2 3 4 5 6 7 ಎನ್ಮ ವರ್ಮ 10 11 12 13 14 ಇನ್ನು ಅರಳುನ ಸೂಚನೆ ಉಂಡು ನಿಂಚ ಓಪನ್ ಇತ್ತುಂಡ ಅರಳುಂಡು ಲೆಕ್ಕ ಕೊಡೆಲದಿಲ್ಲ ಅರಳ್ದಿಂದೆ ಒಂದು ಲಂಚನೆ ಓಪನ್ ಉಂಡು ಒಂದು ಪೂರ ಕ್ಲೋಸ್ ಉಂಡು ಒಂದು ಕ್ಲೋಸ್ ಉಂಡು ಒಂದು ಓಪನ್ ಉಂಡು ಒಂದು ಓಪನ್ ಉಂಡು ತೂಕ ಹಿನಿ ಬೈಯಡು ಗೊತ್ತು ಅರಳುಂಡ ಹಿನಿ 14 ತಿಕ್ಕು ನಿಂಗೆ ಓಪನ್ ಆಗ್ತದೆ ಒಂದು ಲತುಲ್ಲ ಅದ ಓಪನ್ ಆಗ್ತದೆ ಅಲ್ಲ ಈ ಸೈಡ್ ಎಲ್ಲ ಓಪನ್ ಆಗ್ತದೆ ನೆಕ್ ಬರ್ಚಾತ ಇತ್ತೆ ಇಂತ ಪಾಡೋದು ನೆಕ್ ಪಾಡ್ಗ ಇಂದ ವಿಡಿಯೋ ಅನ್ಪಗೆ ಕೈಟರು ಓಯ್ಕು ಪಾಟ್ ಇಡ್ತೀನಿ ಸಿಂಗಲ್ ನಿಂಚ ಹೋತನದೆ ಐಟ್ ನನ್ನ ಪೂವ ಪುಚ್ಚಿ ಎಟ್ಟು ತೂಲೆ ಮುಗ್ಗೆ ಆತೀನಿ ಈತ ಪಾಡುವೆ ಪಾಡ್ದು ನೀರು ಪಾಡೋಡು ನೆಕ್ ಪುಷ್ಪಲ್ ಎಂಚುಂಡು ಇಂದೇ ತುರೆಕ್ ಪಾಡ್ಲಿ ತುರೆಟ್ಟು ಕಾಯಿ ಆತ ಜೊತೆ ಗೊಬ್ಬರ ಇಟ್ಟು ಬೋಡವ ಜಾಸ್ತಿ ಆಯ್ತಾ ಮುದ್ದಿರು ಚಂಡಿಂದ ಈ ಪಾಡು ಇದು ಪಾಡ ಪಾಡ್ಬಲ್ಲ ಇಲ್ಲಿ ಅಮ್ಮ ಒಂದು ಸ್ವಲ್ಪ ಸೀತಾಫಲದ ಮರ ಉಂಡದ ಆಯ್ತಾ ಮುದ್ದಿಲ್ದ ನಡಿ ಈಗ ಒಂದೊಂಜೆ ಪಾಡ್ಗ ಹಂಚ್ಬಿಡು
पुरेकला पाड्यारा ಇಲ್ಲ ಡೇರ್ಲ ಬತ್ತೆಡ ಫಸ್ಟ್ಗೆ ಎಂಟ್ರೆನ್ಸ್ ಡೇ ಒಂದು ಹೋತೆ ಅಟ್ರಾಕ್ಷನ್ ಫಸ್ಟ್ಗೆ ಹಾಕ್ಲಿ ತೋಜುನು ಬ್ರಹ್ಮಕಮಲದ ಮುಗ್ಗೆ ಈ ಸತಿ ಜಾಸ್ತಿ ಆತನದು ಅಂಚದ ರಪ್ಪ ತೋಜುಂಡು ಇನ್ನು ಅರಳ್ನಾಗ ಮಾತ್ರ ಬ್ಯೂಟಿಫುಲ್ ಆದಿಪ್ಪು ಆ್ಯಂಡ್ ವೆಯ್ಟ್ ಮಂತೊಂದುಲ್ಲೆ ಹೇ ಪಾರಳುಂಡು ಪಂದು ಪೋಯ್ ನನ್ನ ಮಲ್ಲಿಗೆ ಕೊಯ್ಕ ಮಲ್ಲಿಗೆ ಜಾಸ್ತಿ ಇಜ್ಜೆ ಒಂಚು 10-20 ತಿಕ್ಕುಂಡು ಅಂಡ ದೈಟ್ ಯಾರಲ್ಲಾರೆ ಬಲ್ಲಿಯ ವೈಕೋಸ್ಕರ ಕೊಯ್ ಬೊಕೊಂಡತೆ ಬ್ರಹ್ಮಕಮಲದ ದೈ ಮಸ್ತ್ ಜನ ನಡ್ಪೇರು ಯಾಲ್ನ ಒಂಜಿ 4 ವರ್ಷ ನಡೆದಿತ್ತೆ ಆ ಸೈಡ್ ಇತ್ತು ನಿಂಗ್ಲ ಕಿಚನ್ ಉಣ್ಣತೆ ಆ ಸೈಡ್ ಇತ್ತು ಅಂಡ್ ಎಂಚ ನಡ್ತೆ ತುಲೆ ಅಂಚನೆ ಇತ್ತನತ್ತಂದೆ ಚೂರು ವ್ಯತ್ಯಾಸ ಇತ್ತು ಜೈಡ್ದು ಆಯ್ತು ಬೊಕ್ಕ ನೆಕ್ಸ್ಟ್ ಕಂತದ ನೆಟನ್ ಹ್ಯಾಂಗಿಂಗ್ ಪೂರ ಪಾಡ್ದೆ ತುಲೆ ಐಟ ತಿರ್ತಕ್ಕಂಥದ್ದು ಇದಿತ್ತೆ ಅಲ್ಪ ಲಂಚನೆ ಚೂರ್ಲಾ ಪಂದಿಜ್ಜಿ ಎಕ್ಸ್ಟ್ರಾ ಇರೆಲ್ಲ ಬರ್ಪುಜಿ ದಾಲೆಜ್ಜಿ ಐದಕ್ಕೊಂದಿನ ಈ ಸೈಡ್ ಇತ್ತೆ ಉಣ್ಣದೆ ಆ ಸೈಡ್ಗೆ ಶಿಫ್ಟ್ ಮಂತೆ ಮೂಜನೆ ಪ್ಲೇಸ್ ಅವು ಫಸ್ಟ್ ಆ ಸೈಡ್ ಐದಕ್ಕೆ ಸಿಟ್ ಔಟ್ ನಮ್ಮ ಟ್ಯೂಷನ್ ಅನ್ಪ ಆ ಸೈಡ್ ಇತ್ತೆ ನೆಕ್ಸ್ಟ್ ಇತ್ತೆ ಉಂಡದೆ ಅಡಿ ಇಡೆ ಕನ್ನಗ ಪಾಟ್ ಇರ್ತದೆ ಗೋನಿಗೆ ಪಾಡಿಯೆ ಮಣ್ಣು ಅಂತ ಲೂಸ್ ಪಾಡಿ ಜಾಸ್ತಿ ಮಣ್ಣು ಪುರ ಪಾಡಿ ಐಡ್ದ ಬೊಕ್ಕನೆ ಅವು ದೈ ಎಡ್ಡೆ ಆಯ್ನಿ ಐಡ್ದ ಬೊಕ್ಕನೆ ಎತ್ತೆ ಮುಂಜಿ 4 ವರ್ಷದ ಚೆಡ್ ಪೂ ಆಪಿನಿ ಐದು ಮುಂಜಿ 4 ವರ್ಷ ಅಂಚನೆ ಎತ್ತನು ಪಂದುನೇ ಹೆಜ್ಜೆ ಅಂಚೆ ಹೆಚ್ಚಿನ ಮಕ್ಕಳು ಪನ್ಪೇರಿ ಅಲ್ಲ ನಡ್ತೆ ಅಂಚನೆ ಉಂಡು ಅವು ಅಂಚನೆ ಒಂಜಿ 2-3 ವರ್ಷ ನಮಕ್ ಆಯ್ತದ ಗ್ರಿಪ್ ತಿಕ್ಕುಜಿ ಪನ್ಪೇರಿ ಅಂಚೆ ಕೆಲವೇರ್ನ ನಡ್ನೆಪ್ಪಂಗನೆ ಆಪುಂಡು ಕೆಲವೇರಿಗೆ ಅಂಚನೆ 2-3 ವರ್ಷ ಹೋಯ್ತು ಎಂಚಪ್ಪುಂದುಲ ಅಂಚನೆ ಇಪ್ಪುಂಡು ಬಲೆ ಮಲ್ಲಿಗೆ ಕೊಯ್ಕ ಶೀತ ಮಾತಿರಕ್ಲ ವೆದರ್ ಚೇಂಜ್ ಅದು ಹೆಂಗೆ ಹೊರತ್ತಾಂಡು ಶೀತ ಪೂರ ಐತೆ ವರ್ಷ ಕೂಡ ಶುರು ಆತನ ವರ್ಷನ ಹೆಂಗೆ ಪಗಾರ್ಂಡು ತರಬೇನೆ ಒಂಥರ ಇರಿಟೇಷನ್ ಮುಲ್ಪ ಮೂರನೇ ಮೇರೆ ಗೆಲ್ಲು ಕಟ್ತಿ ಬೊಕ್ಕ ಎತ್ತು ಶೋಕ್ ತೋಜುಂದುಲಿ ಕತ್ತಲೆ ಎತ್ತನು ಬಲ್ಲೆದಲ್ಲಕ ಫುಲ್ ಕ್ಲಿಯರ್ ಅದು ಕ್ಲೀನ್ ಆತನು ಪಾಡಿಯರೇ ಅಮ್ಮ ತುರೆತ ಬಳ್ಳಿ ತುಲೆ ಏತ್ ನೆಟ ಶೋಕುಂಡು ಪೂಲ ಪೋತುನು ಒಂಜಿ ತುರೆ ಇಜ್ಜಿ ನೆಟ್ ತೂಕ ನಾನು ಗೊಬ್ಬರ ಪಾಡ್ದು ಅವು ಆಪುಂಡ ಅಂದ ಮಲ್ಲಿಗೆ ಈದೈಟ್ ಒಂದುಂಡು ಈದೈಟ್ ಒಂದು 3-4 ದೈಟ್ ಮಾತ್ರ ಒಕೋ ಮಿಡ್ಲದೈಟ್ ಉಂಡು ಬೊಕ ನೆಟ್ಟು ಪೂರ ಇಜ್ಜಾತ ಕೊಯ್ಕರ ಪಕ್ಕ ಈತೆ ತಿಕ್ಕಿನೀನಿ ಅಡಿಗೆದ ಮಧ್ಯಾಹ್ನ ಉಂಡು ಚೂರು ಕೊಡೆದ ಗುಜ್ಜದ ಕಜಿಪು ಜೋಕ್ಲಿ ಆಮ್ಲೆಟ್ ಮಂತು ನೀನು ರಜೆ ಐತೆ ಮೊಹರಂದ ಅಂಚೆ ಜೋಕ್ಲಿ ಆಮ್ಲೆಟ್ ಮಂತನು ಬೊಕ ಬೈಯರ್ ದಾದಾಂಡಲು ಬೇತೆ ಕಜಿ ಮನ್ಪುನು